ಧಾರ್ಮಿಕ ಸಾಮಾಜಿಕ ಮುಂದಾಳು ಶ್ರೀ ಕೃಷ್ಣ ಶಿವಕೃಪಾ ಇವರ ನೇತೃತ್ವದ ಪುಟಾಣಿ ಮಕ್ಕಳು, ಮಾತೆಯರು, ಭಜನ ಪ್ರಿಯರು ಒಳಗೊಂಡ ಶ್ರೀ ಭಾರತಾಂಬ ಭಜನಾ ತಂಡವು ವಿವಿಧ ಧಾರ್ಮಿಕ ಕ್ಷೇತ್ರದಲ್ಲಿ ಭಜನೆ ಸೇವೆಯನ್ನು ನೀಡುತ್ತಿದ್ದು, ಕಟೀಲು ಶ್ರೀ ದುರ್ಗಾಪರಮೇಶ್ವರಿ ದೇವಸ್ಥಾನದಲ್ಲಿ ಮತ್ತು ಲೋಕ ಕಲ್ಯಾಣಕ್ಕಾಗಿ ಅಸೇಗೋಳಿ ಅಯ್ಯಪ್ಪ ಮಂದಿರದಲ್ಲಿ ನಡೆಯುತ್ತಿರುವ 48 ದಿನಗಳ ಸಂಧ್ಯಾ ಭಜನಾ ಸಂಕೀರ್ತನೆಯಲ್ಲಿ ಶ್ರೀ ಭಾರತಾಂಬ ಭಜನಾ ತಂಡವು ಭಜನಾ ಸೇವೆಯನ್ನು ಮಾಡಿದರು. ಈ ಭಜನಾ ತಂಡದೊಂದಿಗೆ ತಂಡದ ಹಿರಿಯರು ಹಾಗೂ ಅಯ್ಯಪ್ಪ ಮಾಲಾಧಾರಿ ಸಂಜೀವ ಸ್ವಾಮಿ ಮಾಡ, ಸಾಮಾಜಿಕ ಮುಂದಾಳು ಅಡ್ವೊಕೇಟ್ ರಾಮ್ಪ್ರಸಾದ್ ರವರ ದಿವ್ಯ ಉಪಸ್ಥಿತಿ ಇದ್ದರು. ಭಜನೆಯಲ್ಲಿ ನೇರವಾಗಿ ಭಾಗಿಯಾಗಲು ಸಾಧ್ಯವಾಗದಿದ್ದರೂ ತಂಡದ ಅಭಿವೃದ್ಧಿಗೋಸ್ಕರ ಆರ್ಥಿಕವಾಗಿ ಸಹಕರಿಸಿದ ಪ್ರಶಾಂತ್ ಭಟ್, ಚಕ್ರತೀರ್ಥ ಚಕ್ಕೂರು ಹಾಗೂ ಅಡ್ವೊಕೇಟ್ ರಾಮ್ಪ್ರಸಾದ್ ಮತ್ತು ಯತೀಶ್ ಬಸ್ರಿಮಾರ್ ಮಾಲಕರು ಗಣೇಶ್ ಅಲ್ಯೂಮಿನಿಯಂ ಫ್ಯಾಬ್ರಿಕೇಶನ್ ರವರಿಗೂ ಹಾಗೂ ಇತರ ಪೋಷಕರಿಗೂ ತಂಡವು ಧನ್ಯವಾದವನ್ನು ಹೇಳಿದರು. ಭಾರತಾಂಬ ತಂಡ, ಭಾರತಾಂಬ ಭಜನಾ ತಂಡ ದೇಶಪ್ರೇಮ, ದೇವಭಕ್ತಿ, ಸನಾತನ ಧರ್ಮ ಧರ್ಮ ಪನ್ಪುನ ಸಂದೇಶನ ಒಂದು ನಮ್ಮ ಮಧುರದ ಮದನಂತೇಶ್ವರ ಸಿದ್ಧಿವಿನಾಯಕ ದೇವರನ ದೇವಸ್ಥಾನಡು ಕರಿನ 27 ತಾರೀಕು ಉದ್ಘಾಟನೆ ಆಯಿನ ಬುಕ್ಕ ನಮ್ಮ ಕುಂಜತ್ತೂರದ ಗ್ರಾಮ ದೇವರನ ಮಾಲಿಂಗೇಶ್ವರ ದೇವರನ ಸನ್ನಿಧಾನಡು ನಮ್ಮ ಭಜನಾ ಸಂಕೀರ್ತನೆ ಮಲ್ತದೆ. ಐದು ಬೊಕ್ಕ ಮುರಣಿ ಏಕ ಭಜನಾ ಮಂದಿರೋಡು ನಮ್ಮ ಭಜನಾ ಸಂಕೀರ್ತನೆ. ಅದು ಇನಿ ಕಟೀಲು ದುರ್ಗಾಪರಮೇಶ್ವರಿ ದೇವರನ ದೇವಸ್ಥಾನದ ಭಜನಾ ಸಂಕೀರ್ತನೆ ಹಿಡಿದು ಕಾಂಡೆ 10 ಗಂಟೆ ಹಿಡಿದು ಇತ್ತೆ 12.30 ಗಂಟೆ ಮುಟ್ಟ, ಮಾಪೂಜೆ ಮುಟ್ಟ ಸಂಕೀರ್ತನೆ ಮಲ್ತದೆ. ಮುಲ್ಪದ ಅನ್ನಪ್ರಸಾದ ಪಡೆದು ನಮಕ್ ದೇವಸ್ಥಾನದ ಪೂರ್ಣವಾಯಿನಂಚಿನ ಪ್ರಸಾದ ಬೊಕ್ಕ ಭಾಗವಹಿಸಿನ ಮಾತ ಜೋಕುಲೆಗ್ಲ ಮುಲ್ಪದ ಆ ಒಂಜಿ ಪ್ರಮಾಣ ಪತ್ರಿಕೆಯನ್ನು ಕೊರ್ದು ನಮ್ಮನ್ನು ಮುಲ್ಪ ಎಡ್ಡೆ ಪ್ರಸಾದ ಕೊಡ್ತೇವೆ. ಈ ಸಂದರ್ಭಡು ನಮ್ಮ ಎಂಕ್ಲ ಭಜನಾ ತಂಡದ ಪೋಷಕರಾಯಿನಂಚಿನ ಕುಡ್ಲದ ಪ್ರಖ್ಯಾತ ವಕೀಲರಾಯಿನಂಚಿನ ರಾಮಪ್ರಸಾದ್ ವಕೀಲರ್ಲ ಎಂಕಲ್ ಒಟ್ಟಿಗೆ ಉಳ್ಳೇರು. ಎಂಕ್ಲ ತಂಡದ ಹಿರಿಯರಾಯಿನಂಚಿನ ಸಂಜೀವ ಶೆಟ್ಟಿ ಮಾಡ, ಎಂಕಲ್ನ ಗುರುಸ್ವಾಮಿಲು ಆರ್ಲ ಉಳ್ಳೇರು. ಐತ ಒಟ್ಟಿಗೆ ಮಾತ ಎಂಕ್ಲ ಸದಸ್ಯರು ಮಾತೆರ್ಲ ಉಳ್ಳೇರು. ಈ ಸಂದರ್ಭಡು ಮೂಲು ಜಗನ್ಮಾತನ ಸನ್ನಿಧಾನಡು ನಾಮ ಸಂಕೀರ್ತನೆ ಮಲ್ತದೆ. ಎಂಕುಲು ಪಾವನರಾತ, ಆ ದೇವಿನ ಪ್ರಸಾದ ಪರಿಪೂರ್ಣವಾದ ತಿಕ್ಕುದುಂಡು. ಎಂಕಲ ತಂಡದ ಉದ್ದೇಶ ನಮ್ಮ ದೇಶ ಪ್ರೇಮ, ಅಂಚನೆ ದೇವಭಕ್ತಿ, ಸನಾತನ ಧರ್ಮನು ನಮ್ಮ ಭಜನದ ಮುಖಾಂತರ ಈ ಜಗತ್ತಿಡು ನಮ್ಮ ಮಾಂತರೆಗಳ ಐನು ಕೊರ್ಪುನಂಚಿನ, ಅಂಚನೆ ದುಂಬುದ ಪೀಳಿಗೆ ದೇಶ ಪ್ರೇಮ, ದೇವಭಕ್ತಿ, ಸನಾತನ ಧರ್ಮನು ನಮ್ಮ ಈ ಭಜನದ ಮುಖಾಂತರ, ನಾಮಸ್ಮರಣದ ಮುಖಾಂತರ ನಮ್ಮ ಪ್ರತಿ ಜಾಗೆಡ್ಲ ಜಾಗೃತಿ ಮಲ್ಪುನಂಚಿನ ವಿಚಾರ ಆವಡು, ನಮ್ಮ ಭಜನದ ಮುಖಾಂತರ ನಮ್ಮ ಪರಂಪರೆಯನ್ನು ಒರಿಪುನಂಚಿನ ಒಂಜಿ ಕೆಲಸ ಆವಡು ಪಂಡದು ಐಕ್ ಪೂರ್ಣವಾಯಿನ ಅನುಗ್ರಹ ಈ ಕಟಿಲಮ್ಮನ, ದುರ್ಗಾ ಪರಮೇಶ್ವರ ಅಮ್ಮನ ಅನುಗ್ರಹ ನಂಗೆ ಆವಡಿಂದ ಪಂಡೊಂದು ಪ್ರತಿ ಜಾಗೆ ಜಾಗೆಡ್ಲ ದೇಶ ಪ್ರೇಮ, ದೇವಭಕ್ತಿ, ಸನಾತನ ಧರ್ಮ ಸಾರುನಂಚಿನ ತಂಡಗಳು ನಿರ್ಮಾಣ ಆವಡು, ಭಜನದ ಮುಖಾಂತರ ಸನಾತನ ಧರ್ಮ ಒರಿಯುನಂಚಿನ ಕೆಲಸನು ಪ್ರತಿ ಒರಿಲ ಮಲ್ಪೋಡು, ಗ್ರಾಮ ಗ್ರಾಮೋಡು ಇಂಚಿನ ಒಂದು ಸಂಘಟನೆ ಅದು ಆ ಮುಖಾಂತರ ನಮ್ಮ ದೇಶ ಕಟ್ಟುನಂಚಿನ ಕೆಲಸ ಆವಡು. ನಮ್ಮ ಜಾತಿ ಬುಡ್ದು ನಮ್ಮ ದೇಶ ಕಟ್ಟೋಡು, ಅಂಚನೆ ನಮ್ಮ ಜಾತಿ ಮತನ ಬುಡ್ದು ಧರ್ಮ ಕಟ್ಟುನಂಚಿನ ಕೆಲಸ ಮಾಡಿದ ಮಾತಾಡಲು ಆವಡು ಪಣೊಂದು ಈ ದುರ್ಗಾ ಪರಮೇಶ್ವರಿ ಅಮ್ಮನ ಸನ್ನಿಧಾನಡು ಈ ಭಾಗವಹಿಸಿನ ಮಾತೆರೆಗಳ, ಎಂಕ್ಲ ಪ್ರೀತಿದ ವಕೀಲರೆಗಳ, ಅಂಚನೆ ಇದಕ್ಕೆ ಎಂಕ್ಲ ಪಿರವುಡು ಬೋಡ್ತನಾಥ ಸಹಕಾರ ಕೊರ್ಪುನಂಚಿನ ಮಸ್ತ್ ಜನಕ್ಕೆ ಉಳ್ಳೇರು. ಎಂಕ್ಲ ಪ್ರಶಾಂತ್ ಭಟ್ರು ಉಳ್ಳೇರು, ಅಂಚನೆ ಮದನಂತೇಶ್ವರ ದೇವಸ್ಥಾನದ ಅರ್ಚಕರಾಯನ ಕೃಷ್ಣಮೂರ್ತಿ ಉಳ್ಳೇರು, ಅಂಚನೆ ಮಸ್ತ್ ಜನಕ್ಕೆ ಉಳ್ಳೇರು. ಮಾತೆರೆಗಳ ಸಹಕಾರ ಕೊರ್ನಕ್ಲೆ ಮಾತೆರೆಗಳ ಈ ಕಟಿಲಮ್ಮನ ಪೂರ್ಣ ಅನುಗ್ರಹ, ಭಾರತಾಂಬೆ ಮಾತೆರೆಗಳ ಸರ್ವಸ್ವನ ಅನುಗ್ರಹ ಮಲ್ಪಡೆದು ಪಣ್ಣೊಂದು ಸರ್ವೇ ಜನ ಸುಖಿನೋ ಭವಂತು, ಲೋಕ ಸಮಸ್ತ ಸುಖಿನೋ ಭವಂತು. ಓಂ ಶಾಂತಿ ಶಾಂತಿ.